ಹ್ಯಾಪಿ ನ್ಯೂ ಇಯರ್ ಮಾತಾರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಊರುಡಾಂಡು ಮೂಲೆಂಕಲೆಗಿತ್ತ ಸ್ಟಾರ್ಟ್ 10 ಗಂಟೆ ಆಪಿನತೆ ಸೊ ಅಂಚ ಒಂಜಿ ರೌಂಡ್ ಪೋಂದುಲ್ಲೆ ಎಂಕಲ್ ಅಂಚ ಇನಿ ಫೈರ್ ವರ್ಕ್ಸ್ ಉಂಡು ಫೈರ್ ವರ್ಕ್ಸ್ ತೂವರೆ ಪೋಂದುಲ್ಲ ಅಂಚ ಫೈರ್ ವರ್ಕ್ಸ್ ತೂದ್ ಬರ್ಕ ಪೋಯ್ ಎಂಚುಂಡು ಬಟ್ ಫುಲ್ ಟ್ರಾಫಿಕ್ ಇಡಿತ್ತೆ 12 o'clockಗೆ ಒಂದು ಬಟ್ 10 ಗಂಟೆ ಬಿದ್ದಾಡೊಂದುಲ್ಲ ಎಂಕಲ್ ಸೊ ಅಲ್ಪ ಪೋದು ಎಂಚಾಪುಂಡು ತೂಕ ಪೋಯ್
Thank you.